चेतन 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 రెండు బారి ಮತ್ ಮೇಡಮ್ ಹಿಂಗೆ ಕ್ವಶನ್ ರೆಕಾರ್ಡ್ ನಿಮಗೆ ಮದುವೆಗೆ ಹೇಗೆ ಅನಿಸ್ತಾ ಉಂಟು ಇವತ್ತಿನ ದಿನ? ನನಗೆ ಮದುವೆಗೆ ತುಂಬಾ ಖುಷಿ ಅನಿಸ್ತು. ತುಂಬಾ ಖುಷಿ. ವಾಜಾಲಿ ವಾಜಾಲಿ ರಾಜ ರಾಜಕುಮಾರ ಅರೆ ಖುಷಿ Hey guys, namaste, maathenchelladu sauketa. So welcome back to my YouTube channel Putla Family Vlogs. Ini an full ready ade untudenu dagandu bannaga makeup anpunala pura clippings pantandu ponda yan moole pavlu dare avu anchanu makeup anpuna dala mantuje direct intro ne mantundille. So ini at last ini enna cousin brother na marriage marane mehendi anata mehendi la bari show kudandu anchene nikule enna dance la pudu par dance panna music panna anu ಎಂಚಲ ಓಲು ದಾದಂದು ಡಾನ್ಸ್ ಮನ್ಪುನೆ ಬಕ್ಕ ಯಾನ್ ದುಮ್ಮುಡು ದಿಂಚಲ ಡಾನ್ಸ್ ಮಂತೊಂದಿತ್ತ ಸ್ಟೇಜ್ ಶೋ ಪೂರ ಕೊರೊಂದಿತ್ತ. ಸೊ ಅಂಚ ಮಸ್ತ್ ಖುಷಿ ಅನ್ಮುರಣಿ ಮೆಹಂದಿ ಫಂಕ್ಷನ್ ಎಡ್ಡೆಡ್ ನಡತನು ಅಂಚನೆ ಇನಿ ಒಂಜಿ ಮ್ಯಾರೇಜ್ ಅತ. ಸೊ ಯಾನ್ ಮ್ಯಾರೇಜ್ಗ್ಲ ಐತೆ ಪೋಂದುಲೆ ಎಲ್ಲಿಯಾಗ ಒಂದು ಎಲ್ಲ ಇಂಚಿನ ಫುಡ್ ಫೆಸ್ಟಾಗೆ ಅಂಚ ಏನಿ ಬರೊಂದಿಜ್ಜೆ ಎಂಕ್ಲನೊಟ್ಟಿಗೆ ಎಲ್ಲಂಜಿ ಸ್ಯಾಟರ್ಡೆ ಸಂಡೇ ರಿಸೆಪ್ಷನ್ ಐಕ್ ಬರ್ಪೆ ಅಂದ್ ಪಂಡಿ ಅಂಚ ಇನಿ ಎನ್ನೊಟ್ಟಿಗೆ ಎನ್ನ ಮಲ್ಲಮ್ಮಗೆ ಬರೊಂದುಲ್ಲೆ ಇಂಬ್ಯಾಗ ಇನ್ನಿಡ್ ದಿಂಚಿ ರಜೆನೆ ಆಗ ಕ್ರಿಸ್ಮಸ್ ರಜೆ ಉಂಡು ಅಂಚ. ಸೊ ಇಲ್ಲೇ ಬರೊಂದಿಜ್ಜೆ ಎಲ್ಲಂಜಿ ರಿಸೆಪ್ಷನ್ಗೆ ಬರ್ಪೆ ಇನಿ ಆಯ್ ರಜೆ ಮಂತುನಾಂಡ ಎಲ್ಲ ಫುಡ್ ಫೆಸ್ಟಾಗೆ ಇಂಚಿ ನನ್ನ ಪ್ರಾಜೆಕ್ಟ್ ಉಂಡಿಗೆ ಅಕ್ಲ ಕಾಲೇಜಿಡು ಅಂಚ ಮಮ್ಮಿ ನಿಕುಲೆ ಪೋಲೆ ಎಂದು ಪಂಡೆ ಅಂಚ ಎಂಕುಲು ರಡ್ಡೆ ಜನ ಪೋಂದುಲ್ಲ ಆಂಡಲ ಅನಿತ್ತೆ ಟೂ ವೀಲರ್ ಒಂದು ಮನ್ಪುಜಾನು ಬುಡುಪುಜಾನು ರಡ್ಡು ಜನ ಆಂಡಲ ದಾಗಂದು ಪನ್ನಗೆ ಅನ್ನು ಶೂಡಿ ಮಾಡ್ದೇನು ಹೆಲ್ಮೆಟ್ ಶೂಡಿ ಉಂಡದ ನೆಲಟು ಗಾಡಿ ಬುಡ್ನಾಗ ಐಕೆ ಅನ್ಬೇಕ ಈತ ಐತಾದ ಪೋನಾಗ ನನ್ನ ದುಂಬುಡು ಬೆರಿಲ ಕಪ್ಪ ಹಾಕೊಂಡು ಐಕೆ ಅನಿತ್ತೆ ನೆಟ್ಟೆಡ್ದೆ ಆಟೋ ಮಂತದೆ ಪೋಪೆ ಬಣ್ಣದು ಪಿರ ಬಣ್ಣಗಳ ಆಟೋಡೆ ಬರ್ಪೆ ಬಣ್ಣದು ಅಂಚ ದಾಗಂದು ಪನ್ನಗ ಹೆಲ್ಮೆಟ್ ಪಾಡ್ನ ಪೂರ ಪೋಪುಣದ ನಮ್ಮ ಆತು ಬಂಗುಡು ತರೆಗಟ್ಟಿನ ಪೂರ ಪೋದು ಅವಳು ಭೂತಲ ಕಾವು ಅಂಚ ಬಕ್ಕ ಒಂದು ಮೇಕಪ್ ಲಂಚಿನೆ ಯಾನೇ ಮಂತೊನ್ನಿ ಯಾನೇ ಹೇರ್ ಸ್ಟೈಲ್ ಕಟ್ಟಿನಿ ಯಾನೇ ಸಾರಿ ಪಾಡ್ನಿ ಸಾರಿದೊಂಜಿ ಯೂಟ್ಯೂಬ್ ಒಂಜಿ ವಿಡಿಯೋ ತುದಿತ್ತೆ ಇಂಚ ಒಂದು ಸೆರಗು ಪಾಡೋನು ಇಂಚ ಅಡ್ಡಪಟ್ಟಿ ಮನ್ಪುಂಡು ಬಣ್ಣದು ಆಂಡಲ ಆತೊಂಜಿ ಪರ್ಫೆಕ್ಟ್ ಬೈದಿಜಿ ಮಲ್ಲೇಜಿ ಇಟ್ಸ್ ಓಕೆ ಚಲ್ತಾಯೆ ಆತ ಅಂಚ ಬಕ್ಕ ಇನಿ ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ನೊಂಜಿ ಬರ್ಡೇ ಉಂಡು ಸಾರಿಕಾ ಶೆಟ್ಟಿ ಪಂಡದು. ಸಾರಿಕಾ ಶೆಟ್ಟಿ ಇರ್ನ ಪುಟ್ಟು ಪರ್ಬದ ಎಡ್ಡೆಪ್ಪುಲು ಆ ದೇವಿರು ಆಯುರ ಆರೋಗ್ಯ ಕೊಡ್ದು ಕಾಪಾಡಾಡ್ ಪಣ್ಣದು ಯಾನ ಮುಲ್ಪ ನಟೊನ್ನೆ ಓಕೆ ಅಂಚನೆ ಇನಿ ಒಂಜಿ ಸಾರಿ ತುತ್ತೊಂದು ಪೋಪಿನ ಒಂಜಿ ಐತನ ಒಂಜಿ ಸಡಗರ ಈತ ಎನ್ನ ಕಸಿನ್ನನೇ ಮದ್ಮೆಗೆ ಯಾನು ಈತ ಎಕ್ಸೈಟ್ ಆದುಲ್ಲೆ ನಿಕುಲು ಜಸ್ಟ್ ಒಂದು ಇಮ್ಯಾಜಿನ್ ಮನ್ಪುಲೆ ಎನ್ನ ಜೋಕುಲ ಮದ್ಮೆ ನನಗೆ ಇಂಚ ಎಕ್ಸೈಟ್ ಉಪ್ಪೆ ಬಣ್ಣದು ನನ್ನ ಜೋಕುಲ ಮದ್ಮೆಗೆ ನನ್ನೆಲ್ಲ ಉಂಡು 5 ವರ್ಷ ಉಂಡು ಇತ್ತೆ ಸ್ಟೂಡೆಂಟ್ ಕಲ್ಪನತ ಅಂಚ ಆಣಲ ಒಂಜಿ ನಮ್ಮ ಫ್ಯಾಮಿಲಿಡ್ ಒಂಜಿ ಮ್ಯಾರೇಜ್ ಬನ್ನಗ ಒಂಜಿ ಸಡಗರನೆ ಅವ ಏತ್ ಬಣ್ಣಗ ತುಲೆ ಯಾನಿತ್ತೆ ಈ ಸಾರಿದ ಶಾಪಿಂಗ್ ಯಾನು ಲಾಸ್ಟ್ ವೀಕ್ ಮಲ್ದಿತ್ತೆ ಅವು ವಾಶ್ ಆಪುಡ್ ಮಲ್ದಿನಿ ನೆತ್ತ ರೇಟ್ ಐತು ಪೂರ ಕಂಪ್ಲೀಟ್ ಆದ ನೆಕ್ಸ್ಟ್ ವೀಕ್ದ ಒಂದೆಟ್ಟು ಬರ್ಪುಂಡು ಬ್ಲಾಗ್ಡ್ ಬರ್ಪುಂಡು ದಾಯದಂದು ಪನ್ನಗ ಯಾನು ಸಾರಿದ ಶಾಪಿಂಗ್ದ ದುಂಬೆ ಪಾಡ್ನ ನಿಕ್ಲು ದುಂಬೆ ಸಾರಿ ತುಪ್ಪರು ಮ್ಯಾರೇಜ್ ದುಂಬೆ ಬತ್ತನ ನಿಕ್ಲೆಗ್ಲ ಆತು ಒಂಜಿ ಎಕ್ಸೈಟ್ ಆಪುಜಿ. ಸೊ ಯಾನ ಐಕೋಸ್ಕರ ಆ ಒಂಜಿ ವಿಡಿಯೋ ನಾನು ಅಂಚೆನೆ ದೀತ್ಯಾನು ಇತ್ತೆ ಎಲ್ಲ ಮ್ಯಾರೇಜ್ದ ಬರು ನೆತ್ತ ಇನಿತ ಬರು ಐತಕ ರಿಸೆಪ್ಷನ್ ನೋಡ್ದು ಬಕ್ಕ ಎಂಕುಲು ಸಾರಿ ಶಾಪಿಂಗ್ದ ಐತೆನು ವಿಡಿಯೋ ಪಾಡೋದಿಲ್ಲ ಫಸ್ಟೇ ಪಾಡ್ನ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಆಪುಜಿ ಸಾರಿ ದುಂಬೆ ತೂದುಪ್ಪರು ಐಕೋಸ್ಕರ. ಸೊ ಇತ್ತೆ ತುಲೆ ಯಾನು ತುಲೆ ಒಂದೊಂಜಿ ಸ್ಟೋನ್ದ ಒಂದು ಪಾಡ್ದೆ ಅನ್ನು ಬಕ್ಕ ಎನ್ನ ಹೇರ್ ಸ್ಟೈಲ್ ತುಲೆ ಉಂದಿ ಅನ್ ಕೊಡೆದೆತ್ತು ಈ ಶೂಡಿ ಅಂಚ
ಬಕ್ಕ ಯಾನ್ ಎಕ್ಸ್ಟ್ರಾ ಒಂದು ಪಾಡು ಜನ್ನನೆ ಗೋಲ್ಡ್ ಪಾಡಿ ಅನ್ನು ಕರಿಮಣಿ ನಿಕಲು ಆಲ್ರೆಡಿ ಡಿಸೈನ್ ತೂದುಪ್ಪರು ಒಂದು ಚೈನ್ ಬಕ್ಕ ಒಂದು ಎಕ್ಸ್ಟ್ರಾ ಪುರ ಮೇಲು ಜಾಸ್ತಿ ಓವರ್ ಪಾಡ್ರೆ ಪೋಯ್ಜಾನು ಅಂಚ ಸಿಂಪಲ್ ಅದು ಬಕ್ಕ ಒಂದು ಬ್ಲೌಸ್ ತುಲೆ ಪಿರೋಡು ನೆಟೆ ಒಂಜಿ ಕಟ್ಟುನೊಂಡು ತುಲೆ ನೆಟೆ ಒಂಜಿ ಇಂಚ ಕಟ್ಟುನೊಂಡು ಅವು ಇತ್ತೆನ್ನ ಪಟ್ಟಿ ಬತ್ತದು ಇತ್ತೆ ಫುಲ್ ಕವರ್ ಆತು ನಾವು ಇತ್ತೆ ಸೆರಗು ಪುಟ್ನಂಗ ತೋಜುನಿ ಈ ಡಿಸೈನ್ ತೋಜು ನೆಟೆ ಇಂಚ ಒಂಜಿ ತಿರ್ತಿರು ಬಕ್ಕುಲು ಒಂಜಿ ಕಟ್ಟುನ ಇತ್ತೆ ಪಟ್ಟಿ ಕಟ್ಟದು ತೋಜುಜಿ ಅಂಚ ಬಾರಿ ಒಂಜಿ ಖುಷಿ ಒಂಜಿ ಸಡಗರ ತುಲೆ ನಾಡಲಾಂಡು ನನ್ನ ಎನ್ನ ಮಲ್ಲಮ್ಮಗೆ ಪೂರ ಲೇಟ್ ಆಯ್ನು ಒಂಜಿ ಪುಣ್ಣುಲೆಲ್ಲ ಲೇಟ್ ಮನ್ಪಿ ಅಂಚ ಎನ್ನೊಂಜಿ ಪಿದಾರ್ದಾಂಡು ನನ್ನ ಇಂಬೆನೊಂಜಿ ಅಂಚ ಇಂಚ ಇಂಚ ಮಂತೊಂದುಲೆ ಅಂಚಿನೆ ತೂಲೆ ಎನ್ನೊಂಜಿ ಮೆಹಂದಿ ಒಂದೆಟ್ಟಿತ್ತೆ ಪೌಡ್ರ್ ಪತ್ತದುಂಡು ಬಾರಿ ಶೋಕು ಕಲರ್ ಬೈದುಂಡು ಕೋಡೆನ್ನ ಇಂಬೆಡ ಬಿಜ್ಜುಡ ಪಾಡ್ಪಾಯಿನಿ ಆಯ್ ಅವಲ ಮಮ್ಮಿ ಎಂಕಾಪುಜಿ ಇರ್ನ ಒಂಜಿ ಗಂಟೆ ಆಪುನು ಅಂಚಾಪುನು ಇಂಚಾಪುನು ಒಂದು ಪಂಡೆ ಆಂಡಲ ರಂದು ಎಂಚಲ ಎಂಕು ಸಿಂಪಲ್ ಆಂಡಲ ಅವ ಮಾರೆ ಒಂಜಿ ಪಾಡು ಮಾರೆ ಅಂದು ಪಣ್ಣಿ ಬಕ್ಕ ಒಂಜಿ ಪಾಡಿ ತುಲೆ ಎಂಚ ವೈದಿನ ತುಲೆ ಒಂದು ನೆಟ್ಟೆ ಪೌಡ್ರ್ ಉಂಡು ಫೌಂಡೇಶನ್ದ ಪೌಡರ್ ಉಂಡು ಅಂಚ ತುಲೆ ಆಂಡ ಎಡ್ಡೆ ಡಾರ್ಕ್ ಕಲರ್ ಬೈದುನು ತುಲೆ ಎನ್ನ ಕಣ್ಣನ್ನೆಲ್ಲ ಎನ್ನೆಲ್ಲ ಪುದರ್ ಪಾಡ್ದೆ DP ಅಂಚ ಬಾರಿ ಶೋಕು ಬೈದನು ಕಲರ್ ತುಲೆ ಸಿಂಪಲ್ ಅದು ಶೋಕಾಂಡು ಪಿರವಗ್ಲ ತುಲೆ ನೆಕ್ ಪಾಡಿಯನ್ನು ನೆಕ್ ಟೊಪ್ಪಿದಲಕ ಪಾಡಿಯನ್ನು ಬಾರಿ ಶೋಕು ಬೈದನು ತುಲೆ ಕಲರ್ ಬಾರಿ ಶೋಕ ಆತನು ಆಯ್ಕೆ ಬೀಜ ಆಯೆ ಡಿಸೈನ್ ಬಿಡ್ಪೋಂದಿತ್ತೆ ಪದ್ರಾಡರೆ ಗಂಟೆ ಆತನು ಪದ್ರಾಡರೆ ಕಾಲ್ಕ ಮಿಂಜ ಒಂದು ಬೈದಿನಿ ಯಾನಿ ಮೆಗ ಇಂಚ ಕೈಗಳು ಯಾನು ಸೋಪಡೆ ಗಟ್ಟಿ ಚೋಚ ಅವನ್ ಬಿನಿ ಇರ್ನ ಮೆಹಂದಿದ ಬನ್ನಗೆ ಎಂಕ್ ಏಪಲ ಪನಿಷ್ಮೆಂಟ್ ಬಂದು ದಾಂಡಲ ಪಾಪ ಮಂತಿ ಒಂಜಿ ಒಂಜಿ ಡಿಸೈನ್ ತೂಪಾಯನ್ನು ಅವೇನೆ ಮಂತ್ ಇಂಟ್ರೆಸ್ಟ್ ಇತ್ತು ನಾ ಮನ್ಪು ಇಜಿನ ಮನ್ಪುಜಿ ಎಂಚೆಲ್ಲ ತೂಪದ ಮಂತೆ ನಾ ಆಂಡ್ ಎಂಕ್ಲ ಬಲ ಇಡಲ್ಲ ಆಂಡ್ ರೆಡಿ ಎಂಕ್ಲ ಮಗೆ ಅಂಚ ಆಂಡ್ ಶೋಕ್ ಬೈದಿನ ಕಲರ್ ಅವು ಒಂದು ಫೌಂಡೇಶನ್ ಪೌಡರ್ ಅವು ಅಂಚ ಓಕೆ ಅನ್ನ ಮಗೆಲ್ಲ ರೆಡಿ ಕುಜಲ್ ಬರ್ಚಿ ಎನ್ನ ಮಗೆ ರೆಡಿ ಎಂಕ್ ಬಾರಿ ಬೇಜಾರು ಎಲ್ಲಿಯಾಗ ಕಾಲೇಜ್ ಉನ್ನತ ಆಯ್ ಪಾಪ ಇಜಿನ ಬೈದ್ವಿ ಎಲ್ಲ ಮಾತ ಕಾಲೇಜ್ ತಕ್ಲೆ ಆಕಲ್ನ ಕಾಲೇಜಿಗೆ ಇನ್ವೈಟ್ ಮಂದಿರ್ಗೆ ಫುಡ್ ಫೆಸ್ಟಾಗೆ ಅಂಚದು ಬಕ್ಕ ಜೋಕ್ಲೇನ ಕಜ್ಜರ್ ಪವನ್ನ ಸರಿ ಆತದ ಐತಾರನ ರಜೆನೆ ಉಂಡು ಬಾಲ್ಯಗೆ ಅಂಚದು ಐತಾರನೇ ಬರ್ಪೆ ಅಂದ್ ಪಂಡೆ ಸರಿ ಅಂಕುಲ್ ನನ್ನ ಪಿದಾಡ್ನಿ ನೆಟೆ ಹಿಡ್ದು ಸೈಡ್ ಎಂಟ್ರೆನ್ಸ್ ಯಾವ ಕಡೆ
ಎಂಗ್ಲ ಬಾಬು ಮುರಣಿ ಶೋ ಕೂಡ ತೆಲ್ತೋ ನಿತ್ತನು ಇನಿ ಬುಲಿ ಇನಿ ಏರ ಒಂಜಿ ಪೇರ್ ದೇಶ ಅದು ಇಲ್ಲ ಇನಿ ಬಾಲೆಗೆ ಪೇರ್ ದೇಶ ಒಂದೊಂದು ಏರೊಂದು ಗೊತ್ತುಂಟು ಇದು ಕನ್ಫ್ಯೂಸ್ ಆಗ್ತದೆ ನಿಮ್ಮಲೆ ಇನಿ ಬಾಲೆ ಗುರ್ತದೆ ಮುರಣಿ ಸಿಂಪಲ್ ಇರ್ತದ ಇನ್ನೊಂದು ಏರ ಪೇರ್ ದೇಶ ಅಂತ ಅಂದಿಯ ಮುರಣಿ ಶೋಕು ಅಲ್ಲ ಬಾಬು ಚಿನ್ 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 ಹೆಚ್ಚುತ್ತದೆ ಹುಲಿಪುನ ಅಲ್ಲಿ ಮತ್ತ ಹೇಮೋಲಲ್ದೆ ಹೇಮೋಲಲ್ ಯಾನಂಗೆ ರಡ್ಡು ಸ್ಕ್ರೀನ್ ಇಂಚ ಕಣ್ಣದಲ್ಪ ಬಾಡ್ದು ಗಡಿ ಮುಂದಿಯ ಕುಜಲ್ಲಿಯ ಸ್ಕ್ರೀನ್ ಮಾಡ್ಲಾಗ ಕುಜಲ್ ನಿಕುಲ್ ಬೇಗ ಒಯ್ದಾರ ಅಂದತೆ ಅದು ಶೋಕಿದೋದಿನ ಮಕ್ಕಳೇ ನಾನು ಮಂಗಿರ್ಲಕ್ಕ ನೀನು ಸೀರೆ ಸುತ್ತೊಂದು ಶೋಕ ಪುಸ್ತಕ ಕೊರಿಯರು ಚೇತನ ಚೇತನ ಶೋಕ ಪುಸ್ತಕ ಕೊರಿಯರು ಚೇತನ ಚೇತನ ನಮೂಲ ಶಾಮಿಯಾನ ಮಾಡ್ಲಿಕ್ಕೆ ಬಾರಪ್ಪ ಚೇತನ ಚೇತನ ಥ್ಯಾಂಕ್ ಯು ಸೋ ಮಚ್ ಚೇತನ ಚೇತನ ಮದುವೆ ಮಾಡೋ ಈ ಕ್ವಶನ್ ಅಂತೇಳಿ ನೀರು
ಮತ್ಮೇಡ ಒಂದು ಕ್ವಶನ್, ನಿಮಗೆ ಮದುವೆಗೆ ಹೇಗೆ ಅನಿಸ್ತಾ ಉಂಟು ಇವತ್ತಿನ ದಿನ? ನಂಗೆ ಮದುವೆಗೆ ತುಂಬಾ ಖುಷಿ ತುಂಬಾ ಖುಷಿ. ವಾಜಾಲಿ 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 ಅದ ಮತ್ಮಯ ವಾಜಾಲಿ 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 ಎಲ್ಲ ಬನ್ನ ಪೂರೆಲ್ಲ ಆಶೀರ್ವಾದ ಊರೆಲ್ಲ ಆಶೀರ್ವಾದ ಮಕ್ಕಳೇ. ಮತ್ಮಯ ಒಳ್ಳೆ ಆಶೀರ್ವಾದ ಆಮೇಲೆ ರೂಮ್ ಪಕ್ಕ ದಿಕ್ಕು ನಿಖುಲ್ ಪೂರೆಲ್ಲ ಒಂದು ಆಶೀರ್ವಾದ ಮತ್ಮಯ ರಾಜ ರಾಜಕುಮಾರ ಆಶೀರ್ವಾದ ಬರ್ತದೆ. 2 ವನಸ್ ಉಂಟು ಪೂರ ಕುಲದ ಬ್ಲೆಸ್ಸಿಂಗ್ ಮಾಡ್ಕೊಡ ಶೋಕ್ತೋಜಿ ನಾನು ನೋಡು ಕಮೆಂಟ್ಸ್ ಆಶೀರ್ವಾದ ಕೊಡು. ಇದು ಸಮಯ ಕೂತ್ರೆ ಯೂಟ್ಯೂಬ್ ಬರ್ತದಿದ್ದಾರೆ ಇತ್ತೆ ಓಲ ಓಲಾಗಿದೆ ಅತ್ತೆ ಹೆಂಗು ಪೂರ ಮಕ್ಕಳಂದ್ರೆ ಬಂದಂಗ ಶಾಮಿಯ ನಡುವೆ ಇತ್ತೆ ನೀವು ಬರ್ಲೋಡ ಮತ್ತೆ ಬಂದಾಗ ಶಾಮಿಯ ನೋಡು ದಾದ ಗೊತ್ತಿಲ್ಲ ಎಂಗ್ಲ ನೆಕ್ಸ್ಟ್ ದ ಮತ್ಮಲ್ ಮೂಲೆ ನನ್ನ ನಮ್ಮ ಎಂಗುಲ್ ಪುರ ಹೋಗು ನಿಂತು ನಾನು ನೆಕ್ಸ್ಟ್ ದ ಸರದಿ ಏರ್ ನಂದು ದಯ ಗೊತ್ತಿಲ್ಲ ಶೋಕ್ ಒಂದು ಸಾರಿ ಪುರ ತುತ್ತೊಂದು ಬರಲಿಲ್ಲ ಐಕ್ ನೆಕ್ಸ್ಟ್ ದ ಮತ್ಮಲ್ ಮೂಲೆ ನಾನು ಉಂಟದ ಟೈಮ್ ಉಂಟದ ಟೈಮ್ ಉಂಡು ಹೇಮನ ಮಗಲ್ ನಿಕುಲ್ ತೂದುಪ್ಪರ್ ಆಲ್ರೆಡಿ ತೂದುಪ್ಪರ್ ಅಂಚ ಮುರಣಿ ಮೆಹಂದಿ ದೆಟ್ಟು ಒಂತೆ ಬೈತಿನಂತ ಸ್ಟೇಜ್ ಇಡಿತ್ತಲ್ಲ ಉಂಟೊಂದು ಒಂದು ಗೇಮ್ಸ್ ದೆಟ್ಟು ಮಿತ್ ಸ್ಟೇಜ್ ಉಂಟೊಂದು ಇತ್ತಲ್ಲ ಅಂಚ ಫುಲ್ ಬರ್ತದೆ ಎನ್ನ ಮೇನಿದಿಲ್ಲ ಇದು ಶೋಕ್ ಬೈದಿನಿ ಕಲರ್ ಎನ್ನ ಮಗಿ ಬಾರ್ದಿನಿ ಅಲ್ಲ ಅಂದ ಉಂದಿ ಎನ್ನ ಮಗಿ ಬಾರ್ದಿನಿ ಅಂಚ ಒಂಜಿ ಪೊರ್ಲು ಒನಸಾಂಡು ನಾನು ಇಲ್ಲ ಪೋದು ಎಂಕ್ ಫಸ್ಟ್ ದಾಗ ಗೊತ್ತು ನಮಸ್ಕಾರ ಹುಟ್ಟುನು ಒಂದೊಂದು ಸೀರೆ ಒಯ್ತು ದಕ್ಕಂದು ಪಣ್ಣ 10 ಸೆಕೆಂಡ್ ಉಂಡು ಅದೇ ಆ ಸೀರೆ ಅಂದು ಇರಿಟೇಷನ್ ಆಪುಂಡು ಸಾರಿ ತುತ್ತುನಾಗ ಅಂಚಂದ ಒಂಜಿ ಡುಮ್ಮಿ ಒಂಜಿ ಕಡ್ಡಿ ಅವು ಹೆಂಗೆ ನಂಬಿನ ಮೋಟು ಬತ್ಲು ಅಂಚ ಓಕೆ ಅಲ್ಲಿ ಬಾಯ್ ಮಂತೊಂದಿಲ್ಲ ಅಲ್ಲಿ ನನ್ನ ಫ್ರೆಂಡ್ ಬತ್ತಲು ಮೋಲ್ ಬಂಡಿ ನಾನು ಮೈಪುರ ಬಾರ್ದು ನಾಗವಲ್ಲಿಲ್ಲ ತೋಜುವೆಗೆ ಮೋಲ್ ಎಕಡ್ದು ವಿನೇ ಅವಸ್ಥೆ ತುತ್ತುನ ಅದೇ ನೀವು ಎಕಡೆ ಒಟ್ಟು ಸೀರೆ ತುತ್ತಂದು ಬೈದಿನ ಕಾಲು ಚೇತನ ತುತ್ತಾಯಿ ನಿಮ್ಗೆ ಸಾರಿ ಅಂಚ ನನ್ನ ಫ್ರೆಂಡ್ ಬತ್ತಲು ಪೋಯರ ಆನಾಗ ಬತ್ತಲು ಇತ್ತಿಂದ ನಮ್ಮ ಫ್ರೆಂಡ್
వీడియో అది యానులద ఇది ఫోటో అదే ఉంటుంది ఒక అంద ఎన్న రెండు బారి చూస్తుంది ఆలేననుకుంటారు యానాలనుకుంటారు ಪಿರವಡ ಮತ್ತೆ ಅಂದೆ ನೆತ್ತ ಡಿಸೈನ್ ಉಡತ್ತೆ ತಿತ್ತಿಯ ಅವು ಮೂರು ಉಡತ್ತೆ ಅಂದ ಮೂರು ಕಟ್ಟು ನಾವು ಅವು ಕವರ್ ಆತಂಗ ಕಟ್ಟು ನಿನ್ನ ಅತ್ತಿಯ ನಿನ್ನ ಈ ಮ್ಯಾನೇಜರ್ ಬರೀದೆ ಮಾಂಡು ಎಂಕ್ಲೋ ಇಲ್ಲಗ ಬಿದ್ದಾಡೋದಿಲ್ಲ ಅವಳು ನನ್ನಲ್ಲ ಎಂಕೆ ಪೊರ ಸೀರಿಪ್ಪೋದು ಇಲ್ಲ ಕೊಡೋದು ಮಾತುದು ಜಿಲ್ಲ ಹತ್ತಿನ ಆಕಲು ನಾನೆಲ್ಲ ಉಂತೆರೆ ಬನ್ನೊಂದಿಲ್ಲೇರು ನಾವು ಅಂದೆ ಎಲ್ಲಜಿ ರಿಸೆಪ್ಷನ್ ಉಂಡತ ಐಕೆ ಎಲ್ಲಜಿ ಸಾರಿ ತುತ್ತು ಜಪ್ಪ ದೇವರ ಹೆಂಗೆ ಸಾಕಾಣಿ ನೀ ತುತ್ತುದಿ ಯಪ್ಪ ಹಿಂಗೆ ಪರ ಇಲ್ಲ ಇಮೇ ಜಾಲಿ ಇಡುಲ್ಲಿ ಮಾರಿಯಮ್ಮನ ದೇವಸ್ಥಾನ ಕೈ ಮುಗಿದು ಬರ್ತಾನ ಅಂದತ ಕುಯ್ ಬರ ಕೈ ಇಲ್ಲದ ಬೋಲಲ್ಲ ಟೆಂಪಲ್ ಗುರುವ ಮಾರಿ ಬಿಡಿ ಕೈತಲ್ಲ ನೆತ್ತ ಒಂದೆತ್ತ ಹಾಲ್ದ ಅಂಚ ಗುರುವ ಮಾರಿಯಮ್ಮ ದೇವಸ್ಥಾನಕ್ಕೆ ಹೋಯ್ ನೀ ಶುಕ್ರವಾರ ಅಂದತ ಭಾರಿ ಖುಷಿ ಆಗ ದೇವರನ್ನ ದರ್ಶನ ಮಾಡ್ತದೆ ಭಾರಿ ಶೋಕಾತನೆ ನೀ ಮತ್ತೆ ಜನ ಕಮ್ಮಿ ನಾನು ಎಲ್ಲ ರಿಸೆಪ್ಷನ್ದು ಕಂಡಪಟ್ಟೆ ಜನ ಬರ್ತೀರಿ ಅಂಚ ಎಲ್ಲ ಏನು ಸಾರಿ ತುತ್ತು ಜಪ್ಪ ದೇವರೇ ಹಿಂಗೆ ತುತ್ತದೆ ಸಾಕೋ ಸಾಕಾತು ಇತ್ತೆ ಪಿರಬನ್ನಗಂತೂ ನೇರಿಗೆ ತಿರ್ತಿಲ್ಲ ಕಾರ್ದಾಡಿ ನಾನು ಅಲ್ಪನೇ ಬೇಡ ನನ್ನ ಕಾರ್ದಾಡಿಗೆ ಬೋದು ಇದು ಫುಲ್ ಪಾಪ ನಾನು ಅಲ್ಪನೇ ಬೇಡ ಪೂರ ಚಿಕ್ಕ ಚೀರ ಸೀರೆ ಹಾಗೆ ಬೇಗ ಆಗುತ್ತೆ ಖುಷಿಯನ್ನು ಮತ್ತೆ ಖುಷಿಯಾಗ ಆಗ ಮಕ್ಕಳಲ್ಲ ಭಾರಿ ಶೋಕುಲ್ಲಲ್ಲ ಅಂಚನೆ ಗುಣಲ್ಲ ಇಟ್ಟು ನಮ್ಮ ಮದ್ಮೆ ಎಲ್ಲ ಪಾಪಲ್ಲಿ ಹುಡುಗಿ ಅಂಚನಿಗೂ ಮಾತೆಲ್ಲ ಸೇರಿದು ಬ್ಲೆಸ್ಸಿಂಗ್ ಮಾಡ್ತೀವಿ ನಾನು ಬೇಗ ಹೋಗಿ ಇಲ್ಲ ಸೇರಿದೆ ಎಲ್ಲ ಪುಣ್ಯಾಗಮನ ಅವನೊಂದು ಸಾಕು ಸಾಕಾತನು ಕತ್ತಲೆ ಉಂಡು ದೇವರೇ ಬಾಜುಲ ಪುಂಡಲ್ಲ ಹೋಗ್ತೇನೆ ಓಕೆ ನಾನು ಇಲ್ಲಾಗೆ ನೀ ಬರ್ತದ ಎಂಡ್ ಸ್ಕ್ರೀನ್ ಮನ್ಪಗ ಅಂದು ಈಗ ಲೈಟ್ ಬಡ್ಗ ಟಿ ವಿ ವಾಲ್ಯೂಮ್ ಮೆಲ್ಲದಿಲ್ಲಿ ಓಕೆ ಅವು ಇತ್ತೆ ಮೂಲ ಮಕ್ಕರ ಅಂತದಿಲ್ಲ ರೀ ಅದ ಸೀರೆ ಇತ್ತೆ ಓಕೆ ವಿಡಿಯೋ ಇಡೀಗೆ ಹೆಣ್ಣು ಅಂತಂದಿಲ್ಲ ಭಾರಿ ಖುಷಿ ಅಂಡು ಮ್ಯಾರೇಜಿಗೆ ಪೂರ ಪೋದು ಬಕ್ಕ ಪೂರ ಮತ್ಮಲೇನು ಪೂರ ತೂದು ಬಕ್ಕ ನಮ್ಮ ಫ್ಯಾಮಿಲಿದ ಪೂರ ಮೆಂಬರ್ಸ್ನಾಗ್ಲಿ ತೂದು ಬಕ್ಕೊಂಜಿ ಸ್ಪೆಷಲ್ ಆದ ಹೆಂಗೆ ಸೀರೆ ತುತ್ತೊಂದು ಬೋದು ಭಾರಿ ಮಲ್ಲ ಸಡಗರ ಅಂಡು ಅದೇ ಏನು ಒಂದು ಪೂತ ತುಪ್ಪೇನೆ ಯಾನೊಂಜಿ ಪೋನಗನೆ ಅಲ್ಪ ಪೋನಗನೆ ದಾದು ಗೊತ್ತನ ರಿಕ್ಷೋಡು ಪೋನಗನೆ ಒಂಜಿ ಮಲ್ಲಿಗೆ ದೆದೊಂಡೆ ಎನ್ನ ಮಲ್ಲಿಗೆ ತೂಜಿನದ ಮಲ್ಲಿಗೆ ದೆದೊಂಡೆ ಮುಗ್ಗೆ ಮಲ್ಲಿಗೆ ಅಂಚ ಒಂದೇನೋ ಇದೀಯೆ ಅಂಚ ಓಕೆ ಪೂರ ಪುಂಜಲೆಗಳು ಒಂದೇ ಒಂಜಿ ಸಡಗರ ಒಂಜಿ ದಾದ ದೀತೆ ದಾದ ಮಂತದೆ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೀಗೆ ಹೆಣ್ಣು ಮಂತೊಂದುಲ್ಲೆ ಓಕೆ ಏರ್ ಮಾತಾ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸದಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲಿ ಆಕಲೆ ಮಾತೆರೆಗ್ಲೆನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.